ಇತ್ತೆ ನಮ್ಮ ಕಿದೆ ಉಪ್ಪುನು ಮಣಿಪಾಲ. ಮಣಿಪಾಲಡ್. ಇನ್ನು ಊರು ನಂದಳಿಕೆ. ನಂದಳಿಕೆ ಅಂದ್. ಇರೆಗೆ ಸಾಧಾರಣ ಏತ್ ವರ್ಷದ ಕಂಬಳದ? ಇಂಕೊಂಜಿ 20 ವರ್ಷದ ಕಂಬಳ ಇತಿಹಾಸ ಉಂಡು. ಎಂಚ ಈ ಕಂಬಳದ ಎರು ಕಟ್ಟುಡು ಉಂದು ಇರೆಗೆ ಎಂಚ ಇನಿ? ಕೆಲವೊಂಜಿ ಒಂಜಿ ಡೈರಿ ಇತ್ತಂಡೆ, 100 ಪೆತ್ತ ಇತ್ತಂಡೆ ಐಟ್. ಪೆತ್ತರೊಟ್ಟು ಒಂಜಿ 5 ಎರ್ಮೆ ಇತ್ತಂಡೆ ಐಟ್. ಇಂಚ ರಡ್ಡ್ ಆಣ್ ಕಂಜಿಲು ಇತ್ತ. ಅವೆನ್ ಕಂತದ್ದು ಇಂಚಿನ ಕಂಬಳ ಪೂರ ಪೋವೊಂದಿತ್ತ. ಬೊಕ್ಕ ಈ ಕಂಬಳದ ಪೂರ ತೂದು ಒಂಜಿ ಎಡ್ಡೆರ್ನ ಕಟ್ಟುಗ ಅಂದ್ ಮನಸ್ಸಾಂಡ್. ಬೊಕ್ಕ ಎನ್ನ ಅಜ್ಜೆರ್ನ ಅಮ್ಮೆರ್ ಪಿಜ್ಜೆರೆಗ್ ಎರು ಕಟ್ಟುದು ದುಂಬುದ ಕಾಲಡ್ ಎರು ಕಟ್ಟುದೆರ್ಗೆ. ಅವು ಎನ್ನ ರಕ್ತಡ್ ಬತ್ತಿ ಬತ್ತಿ ಪರ್ಯ ಅಂಚದು ಅಂದ್. ಇತ್ತೆ ಇರೆ ಭಟ್ರು. ಅಂದ್. ಇರೆಗ್ ಎರು ಕಟ್ಟನ ಏರ್ಲ ಮಕ್ಕರ ಮಲ್ದಿಜೆರ್? ಮಸ್ತ್ ಮಲ್ದೇರು. ಪುಲಿಗೊದ್ದೆಲ್ ಆಪುಜಿಂದೆ ಪಂದಿತ್ತೇರು ಕೆಲವರು. ಎಂಚ ಎಂಚ? ಪುಲಿಗೊದ್ದೆಲ್ ನಿಗಲ ಎರು ಅತ್ತಂದು ಬಂದಿತ್ತೇರು. ಅವೇ ನಾನು ಚಾಲೆಂಜ್ ಆದ್ ಎತ್ತೊಂದು ಒವ್ವೇ ಜಾತಿದ ಎರು ಕಟ್ಟದು ಪ್ರಯತ್ನ ಪುಂಡ ಪ್ರಶಸ್ತಿದ ಬಾಕಿಲ್ ಮುಟ್ಟ ಪೋರೆ ಆಪುಂಡು ಬಂದು ಪನ್ಪಿನಗೆ ಯಾನೇ ಒಂಜಿ ಉದಾಹರಣೆ. ದೇವಂಡ ಏರೇಲ ಆತಿಜಿ 500 ವರ್ಷದ ಇತಿಹಾಸ ಏರ್ಲ ಮೆಡ್ಲ್ ಮಲ್ತಿಜೆರಂದು ಎಂಕ್ ಒಂಜಿ ಟೀಕೆ ಮಲ್ತಿನಾರ ಬಂಡೇರು. ಅವೇ ನಾನು ಸವಾಲಾದ್ಗೆ ತಂದು ಮಂದ್ ಮಲ್ತಿ ಎರು ಕಟ್ಟಿನಿ. ವಾ ಇತ್ತೆ ವಿಭಾಗದ? ಒಂಜನೇ ಕ್ಲಾಸ್ದ ಎರಡು ಎನ್ನ ಎಡ್ಮ ಎರ್ಲುಲ್ಲ ಒಂಜನೇ ಕ್ಲಾಸ್ದ. ವಾ ಎರುಂದು ವಾ ಎರು ಕಟ್ಟನಲ್ಲ ಎಂಕ್ ಎಡ್ಡೆ ಗಿಡವನಕ್ಲು ಇತ್ತೆರ್. ಈ ವರ್ಷ ದೇವರ ದಯೆಟ್ ಎಡ್ಡೆ ಫಿಟ್ ಉಲ್ಲೆರ್. ಎಂಕಲ್ನ ಮೂಜಿ ಜನ ಗಿಡ. ನಾಲ್ ಜೊತೆ? ನಾಲ್ ಜೊತೆ. ನಾಲ್ ಜೊತೆ ಬಲ್ಲದ ಮಲ್ಲ. ಬಲ್ದ ಮಲ್ಲೆಟ್ ಅಂದ್. ಕಂಬಳದ ಇತಿಹಾಸಡೆ ನಾಲು ಜೊತೆ ಬಲ್ದ ಮಲ್ಲ ಒಂಜೇ ಗಿದೆಡ್ ಕಟ್ಟಿನ ಏರ್ಲ ಕಟ್ಟದಿಜೆರ್. ಅವು ಎಂಕುಲು ಕಟ್ಟದ ಪಂಡ ಎಂಕ್ಲೆಗ್ ಎಂಚ ಬಂದಂಡ ಕಟ್ಟಿ ಕಟ್ಟಿ ಕಟ್ಟದ ಏರ್ಲ ಕಟ್ಟದಿಜೆರ್. ಹಾ ಹಾ.